ಸುಲ್ಮೇಲು ವಿಜಯದಶಮಿ ಪರ್ಬದ ಮಾತೆರೆಗ್ಲ ಶುಭಾಶಯನ್ ಪನ್ಪೆ. ಸೊ ನಿನಿತ ದಿನ ನಮ್ಮ ನೆಕ್ಸ್ಟ್ ಅಪ್ಕಮಿಂಗ್ ಫಿಲಮ್ ನಮ್ಮ ರಾಜ್ಬಿ ಶೆಟ್ಟಿ ಅವ್ರನ್ನ ಡೈರೆಕ್ಷನ್ ದ ನಿಕ್ಲೆಗ ಆಲ್ರೆಡಿ ಗೊತ್ತು ನಾರೇನು ಆ ಒಂದು ಮೊಟ್ಟೆ ಕತೆ ಪನ್ಪಿನ ಪಿಕ್ಚರ್ ತೂತಾರೆ ಅವ್ರನ್ನ ಆಕ್ಟಿಂಗ್ ಮಾತ್ರೆಗ್ಲಿಕ್ಲೆ ಮಸ್ತ್ ಇಷ್ಟ ಆಗ್ತದೆ. ಸೊ ಅವ್ರನ್ನ ನೆಕ್ಸ್ಟ್ ಒಂಜಿ ಡೈರೆಕ್ಷನ್ ದ ಒಂಜಿ ಪಿಕ್ಚರ್ ಅವೇ ಗರುಡ ಗಮನ ವೃಷಭ ವಾಹನ ಪನ್ಪಿನ ಐಟ್ ನಮ್ಮ ರಿಷಬ್ ಶೆಟ್ಟಿ ಆಕ್ಟ್ ಮಲ್ತೊಂದುಲ್ಲೇರು ಅವೇನು ನಮ್ಮ ಪ್ರೊಡ್ಯೂಸ್ ಮಲ್ತೊಂದುಪ್ಪುನು ನಮ್ಮ ರಕ್ಷಿತ್ ಶೆಟ್ಟಿಯರು. ಸೊ ಮಾತ ನಮ್ಮನೆ ಒಂಜಿ ಕುಡ್ಲದ ಜನಕ್ಕಲ್ ಸೇರ್ದು ಮಂದಿನ ಅಂಚಿನ ಒಂಜಿ ಕನ್ನಡದ ಪಿಕ್ಚರ್. ಸೊ ಅವೇ ಗರುಡ ಗಮನ ವೃಷಭ ವಾಹನ ಐತ ಒಂಜಿ ಸ್ಪೆಷಲ್ ಟ್ರೈಲರ್ ನಿನಿ ಈ ಒಂಜಿ ವಿಜಯದಶಮಿದ ಸ್ಪೆಷಲ್ ಆದ ನಿನಿ ರಿಲೀಸ್ ಮಾಡ್ದೇರು. ಸೊ ತೂಕ ಆ ಟ್ರೈಲರ್ ವಾ ರೀತಿ ಉಂಡು ವಾ ರೀತಿ ನಮ್ಮ ಕ್ರಿಯೇಟಿವ್ ನಮ್ಮ ಮಲ್ದೇರು ನಮ್ಮ ನಮ್ಮ ರಿಷಬ್ ಶೆಟ್ಟಿ ಅವರು ರಕ್ಷಿತ್ ಶೆಟ್ಟಿ ಅವರ ಅಕ್ಕುಲು ಎಂಚಿನ ಕ್ರಿಯೇಟಿವಿಟಿ ಬಂದು ಆಲ್ರೆಡಿ ಎಂಕ್ಲೆ ತೋರಿಸ್ಬಾರ್ದು. ಸೊ ಒಂದು ನಮ್ಮ ರಾಜ್ಬಿ ಶೆಟ್ಟಿ ಅವ್ರ ನಟರ್. ಸೊ ಈ ಒಂಜಿ ಕ್ರಿಯೇಟಿವಿಟಿದ ಒಂಜಿ ಸ್ಪೆಷಲ್ ಗರುಡ ಗಮನ ವೃಷಭ ವಾಹನ ಪನ್ಪಿನ ಪಿಕ್ಚರ್ ದ ಟ್ರೈಲರ್ನ ತೂಕ ಆಯ್ತಾ ರಿಯಾಕ್ಷನ್ ಆಯ್ತಾ ಸ್ಟಾರ್ಟ್ ಮಾಡ್ಬೇಕು. ಫ್ರಮ್ ದಿ ಡೈರೆಕ್ಟರ್ ಆಫ್ ಒಂದು ಮೊಟ್ಟೆಯ ಕತೆ. ಫುಲ್ ನಮ್ಮ ಒಂಜಿ ಕುಡ್ಲದ ಸ್ಲ್ಯಾಂಗ್ ದಾನೆ ಕನ್ನಡ ಒಂದೇಟು ಫುಲ್ ನಮ್ಮ ಕುಡ್ಲಡೆ ಶೂಟ್ ಮಲ್ದಿಲ್ಲ ಹಾಕೊಂಡ ಒಂಜಿ ಪ್ಲೇಸ್ ಮಾತ ತೂಂಡ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಒಂಚೂರು ಇಂಗ್ಲೀಷ್ ಕೊಡೋದು ಸ್ಟೈಲಿಶ್ ಅದು ಫುಲ್ ಒಂದು ಕಂಪ್ಲೀಟ್ ನಮ್ಮ ಒಂಥರ ಮ್ಯಾಂಗ್ಳೂರುದ ಒಂಜಿ ಬ್ಯಾಕ್ ಗ್ರೌಂಡ್ ನಡಪ ನಂಚಿನ ಸ್ಟೋರಿ ಅದು ತುಂಬ ತೂದಿತ್ತು. ರಿಷಬ್ ಶೆಟ್ಟಿ ಫಿಲಿತ ಸ್ಟೈಲ್ ಫಿಲಿ ಡ್ಯಾನ್ಸ್ ಮಾತ ಒಂದು ಒಂಜಿ ಎಡ್ಡೆ ದಿನಾನೇ ರಿಲೀಸ್ ಮಾಡಿದೆ ನೀನು ನಮ್ಮ ಮಾರ್ನಿಮಿ ದಸರಾದ ದಿನ ಬೇತೆ ನಮ್ಮನೆ ಸ್ಟೈಲ್ ನೋಡಿ ಒಂದು ಮಾತ ನಮ್ಮ ಮಾತ ನೆನಪು ಮಾಡ್ತೀನಿ ಕ್ರಿಕೆಟ್ದ ಸ್ಟೈಲ್ ಗಮ್ಮತ್ತು ರಗಡ ತೋಜಿದೇರು ನಮ್ಮ ರಾಜ್ಬಿ ಶೆಟ್ಟಿ ಗಡ್ಡ ಮಾಡ್ತಾ ಬಿಡುದು. ರಿಷಬ್ ಶೆಟ್ಟಿ ಫುಲ್ ಕ್ಲೀನ್ ಶೇವ್ ಅದು ತಿಳಿನಾಲಿಕೆ ಭಯಂಕರ ಡೈಲಾಗ್ ಭಯಂಕರ ನೆರಡೆ ಉಂಡಿ ಈ ಪಿಕ್ಚರ್ ಆಡ್ ಮೇಲೆ ಭಯಂಕರ ಕಾಮಿಡಿ ಆಯ್ತು ಸೂಪರ್ ಆಯ್ತು. ಬಾರಿ ಒಂಜಿ ಕ್ರಿಯೇಟಿವಿಟಿ ತೋಜೊಂದುಂಡು ವಿಜುವಲ್ಸ್ ಬಾರಿ ಸ್ಟೈಲ್ ತೋಜುಂಡು. ರಿಷಬ್ ಶೆಟ್ಟಿ ಹೆಚ್ಚಿನ ಅಂಶ ಪೊಲೀಸ್ ಆಕ್ಟರ್ ಆದ ರೋಲ್ ಮಾಡಿಲಕ್ಕ ತೋಜುಂಡು ನಮ್ಮ ಕುಡ್ಲದ ಬಸ್ಲ ಮಾತು ಉಂಟು ಮೇರ್ ನಮ್ಮ ರಾಜ್ಬಿ ಶೆಟ್ಟಿ ಮಾತ್ರ ಫುಲ್ಲು ಒಂಚೂರು ರಗಡ್ ಕ್ಯಾರೆಕ್ಟರ್ ಏನು ಮಲ್ತೊಂದುಲ್ಲೇರ ಎಲ್ಲಿ ಅಪಿಲಿ ನಲ್ತೊಂದಂತ ಮ್ಯೂಸಿಕ್ ಬಾರಿ ಸ್ಟೈಲ್ ಕೊಡ್ತೀರು ನಮ್ಮ ಒಬ್ಬೊಬ್ಬ ಭಯಂಕರ ಅಗ್ರೆಸಿವ್ ರಾಜ್ಬಿ ಶೆಟ್ಟಿ ಪಿಕ್ಚರ್ ಬಾರಿ ಸ್ಟೈಲ್ ಮುಂದೆ ಮಾತ್ರ ಒಂದು ಇಡೀ ನಮ್ಮ ಟ್ರೈಲರ್ ನಮ್ಮ ಫಿಲಿನಾಲಿಕೆ ಫುಲ್ ಹೈಲೈಟ್ಸ್ ಆದುಂಟು ಒಂಜಿ ಎಡ್ಡೆ ದಿನ ಅಲ್ಲಿ ಮಾರನೇ ಇದ್ದಾರೆ ಎಡ್ಡೆ ದಿನನೇ ಒಂಜಿ ಒಂದು ಟ್ರೈಲರ್ ಲಾಂಚ್ ಮಾಡಿರು ಒಂಜಿ ಥರ ಗರುಡ ಗಮನ ವೃಷಭ ವಾಹನ ಟೈಟಲೇ ಮಸ್ತ್ ಡಿಫ್ರೆಂಟ್ ಆದುಂಡು. ವಾ ನೆಕ್ಸ್ಟ್ ಮಂತ್ 14 ನವೆಂಬರ್ಗ್ ನಮ್ಮನೆ ಕುಡ್ಲದಕುಲು ಮಂದಿನಂಚಿನ ಈ ಒಂಜಿ ಗರುಡ ಗಮನ ವೃಷಭ ವಾಹನ ನಮ್ಮ ಥಿಯೇಟರ್ ಆಡು ತುವಾರ ತಿಕ್ಕೊಂಡು ಮಸ್ತ್ ಒಂಜಿ ಕ್ಯೂರಿಯಸ್ ಆದುಂಡು ಸಬ್ಜೆಕ್ಟ್ಲ ಅಂಚನೆ ಬ್ಯಾಕ್ ಡ್ರಾಪ್ ಫುಲ್ ನಮ್ಮ ಒಂಜಿ ಕುಡ್ಲದಾನೆ ಆದುಪ್ಪುನ ಕಾರಣ ಮಸ್ತ್ ಕ್ಯೂರಿಯಸ್ ಉಂಡು ಈ ಫಿಲ್ಮ್ ತುವಾರೆ. ಸೊ ಐ ಆಮ್ ಮಸ್ತ್ ವೇಟಿಂಗ್ ಮಂತಂದುಲ್ಲೆ. ಸೊ ಕುಡಾರ ಮಾತೆರೆಗ್ಲ ಈ ವಿಜಯದಶಮಿದ ಶುಭಾಶಯ ಪನೊಂದು ಈ ನಿಂತ ವಿಡಿಯೋನು ಎಂಡ್ ಮಲ್ತೊಂದುಲ್ಲೆ ತುಯಿನೈಕ್ ಮಾತೆರೆಗ್ಲ ಸೊಲುಮೇಲು.